ഇവിടെ ഇല്ല ഒരിയെന്നല്ല പത്തേച്ച് പോയതാണ്. വെരി സാഡ്. వాళ్ళ పొండ పక్కన లైవ్ జాయిన్ అప్ చేయాలి ప్లీజ్ என்ன மரியாதை ஒரு பர ஒரியாண்டால பலேத்தா ప్లీజ్ పర్ఫెక్ట్ సబ్స్క్రైబ్ మస్ నగ్లితే జింజు వేరుతుంది ಮರ್ಯಾದೆ ഒരു ಪರ ಒರಿಯಾண்டாಲ ಬಲಮ್ಮ ಕಟ್ಟಾಯ್ತ್ರಿ ಕಟ್ಟು ನಾನೇ ಮಾಡಿದೆ ಯಾಕೆಂದರೆ ಲೈವಿಗೆ ಯಾರು ಸಹ ಟೆಕ್ಸ್ಟ್ ಮಾಡ್ತಿರ್ಲಿಲ್ಲ ಸೊ ಹಾಗಾಗಿ ರೋಸ್ಲೀನಾ ಹಾಯ್ ತ್ರಿನೇತ್ರ ಎಂಟರ್ಟೈನ್ಮೆಂಟ್ ತರ ಹಾಯ್ ಪಂತೇರ್ ಹಲೋ కొట్లాడిపోదిత్తారే ఇచ్చి ఇంక బేలెత్తాను పోతిచ్చి భారీ మళ్ళా ఉందండి మార ఎంచిన ಏನ ಬಾರಿ ಮಲ್ಲ ಬಾರಿ ಲೈಕ್ ದ ಸಂಭ್ರಮ ಮಾರ ತೊಳುತ್ತಾ ಶೋಕಿತ್ತನ್ ಬಾರಿ ಗೊಬ್ಬುನ ಮಾತೈತನ್ ಗೆಸ್ಸು ಗೇಮ್ಸ್ ಮತ್ತು ಅಲ್ಲಿ ಕೂಡ ಅವಳು ಕೂಡ ಗೇಮ್ಸ್ ಗೊಬ್ಬದು ಪ್ರೈಸ್ ಮತ್ತು ಕೊಡ್ತೆ ಅವರಿಗೆ ಶೋಕ್ ಆಪ್ನದ ಹೆಂಗೆ ಇಷ್ಟ ಅಂಚಬ್ರ ಪೋರನೈಜ್ ಒಂದಿಯರ್ ಪೊಸಲವ್ವರು ಎರ್ನ ಸದಾಶಿವ ಹಾಯ್ ಹೆಲೋ ಏನು ಆ್ಯಕ್ಚುಲಿ ಇತ್ತೆ ಒಂಜಿ 10-15 ನಿಮಿಷ ಲೈವ್ ಮಲ್ತದು ಎಂಡ್ ಮಲ್ತೀನಿ ದಯಪಂಡೆ ಎರ್ನೆಲ್ಲ ಸುದ್ದಿ ಇಜ್ಜಾಂಡೆ ಕಟೆ ಮಲ್ತು ಬಿಡಿಯಾನು ಪರ್ವಾತದು ಸೊ ಇತ್ತೆ ಕೂಡ ಜಾಯಿನ್ ಆವೊಂದುಲ್ಲೇರು ದಾದಾ ಅಂಡ್ ನೆಟ್ವರ್ಕ್ ಇಜ್ಜಿಂಕ್ ಒರಿಯನಲ್ಲ ಬೊಕ್ಕ ಮೆಸೇಜೇ ಬೊಯ್ಜಿಂಕ್ ಯಾನ್ ವೈಷ್ಣವಿ ಓ ವೈಷ್ಣವಿಯಾ ಸದಾಶಿವ ಅಂತ ಪಾಡ್ತಾರೆ ಚಾಂಡ ಮಾತು ಜೋರು ಬಾಡ ಅವನು ಇಕ್ಲಿಗೋಸ್ಕರ ಲೈವ್ ಬರ್ತೀನಿ ನಾನು ಇತ್ತಾತ ಬರ್ತೀನಿ 5 ಗಂಟೆ ಬರ್ತದು ಸೀದಾ ಲೈವ್ಗೆ ಬರ್ತೀನಿ ఒక ಕತ್ತಲೆ ಅಂಡ ಲೈವ್ ಬರಾಪಚ್ಚು ಕರೆಂಟ್ ಲೈಟ್ ಲೈಟ್ ಕಿರಿಕಿರಿ ಆಪು ಬೋರಿಂಗ್ మీరు లైజర్ ಬೋರಿಂಗ್ ಭವ್ಯ ದೇವಡಿಗ ಭಾರಿ ಫ್ರೀ ಉಳ್ಳಾರ್ ಮಾರೇರೆ ఇది ಇಲ್ಲಾಡು ಪೂರ ಉಪವಾಸ ತೋಜುಂಡು ಕರಕಕ್ಕನೆ ಆತೆ ಇರ್ನ ಈನ ಭಾರಿ ಫ್ರೀ ಉಳ್ಳಾರ ಮಾರೈನೆ ಯಾನ್ ಇತ್ತೆ ಬರ್ತೀನಿ 5 ಗಂಟೆಗೆ ಬೇಲೆ ಮುಪ್ಪದು ಇತ್ತೆ ಬರ್ತೀನಿ ನಾನು ಬತ್ತಿಗೆ ಉಳ್ಳ ಲೈವಿಗೆ ಬತ್ತೆ ಏರೆಗ್ಲ ಬೇಜಾರ ಅವರ ಬಲ್ಲಿನಿ ಬಟ್ ಮುಲ್ತುಲಿ ಏರ್ಲ ಬರ್ತಿಚ್ಚಿ ಇನ್ನು ಲೈವಿಗೆ ಒಂದು 10 ಜನ ಮಲ್ಲೇಜ್ ಬರ್ಪೇರಿ ಎನ್ನ ಸಬ್ಸ್ಕ್ರೈಬರ್ಸ್ ನಕಲು ಅಂಚಾಕ್ತು ಓಲಿತೆನೆಲ್ಲ ಬರ್ಪೇರಿ ಅರ್ಧ ಬೊಕ್ಕ ಬರ್ಪೇರಿ ಒಂಜಿ ಸಾರಿ ಪಾಡ್ದು ರೀಲ್ಸ್ ಮಲ್ಪಲೆ ಅಕ್ಕ ಪ್ಲೀಸ್ ಒಂಜಿ ಸ್ಯಾರಿ ಪಾಡ್ದು ರೀಲ್ಸ್ ಮಲ್ಪಲೆ ಉದಾಸೀನ ಅಪ್ಪನ ಸಂಜಾನ ಮಲ್ಲ ಉದಾಸೀನ ಇಜ್ಜಿನ ಮನಸ್ಸು ಮಲ್ತಾನೆ ಚಟ ನಾಳೆ ರೀಲ್ಸ್ ಮಲ್ ದಕ್ಕು ಜನ ಬತ್ತನೆ ಎನ್ನ ರೀಲ್ಸ್ ಬರೋದು ಇಪ್ಪುನು ಬೈಜಿನ ದಾಲ ಇಜ್ಜತ ಸೇನು ಉದಾಸೀನ ಆಪುನ ಐಕೆ ಅಪ್ಪು ಶೆಟ್ರೆ ಹಾಯ್ ಓಲ್ಲರು ಒಂಜಿ ಸುದ್ದಿ ಇಜ್ಜಿ ಒಂಜಿ ಫೋನ್ ಇಜ್ಜಿ ದಾಲೆಲ್ಲ ಇಜ್ಜಿ ಜ್ಯೋತಿ ಕುಲ್ಲಲ್ ಹಾಯ್ ಬರ್ಸ ಉಂಡೆಲ್ಪ ಇಜ್ಜಿ ನೀರು ಮಾತ್ರ ಒಂಜಿ ಕಾಲ್ ಮಲ್ದೆ ಕಡ್ದಿಂಚಿ ಮೆಸೇಜ್ ಮಲ್ದೆ ಒಂಜೇಕ್ಲ ರಿಪ್ಲೈ ಇಜ್ಜಿ ಟ್ರಿಪ್ ವಾನಮನೆದೆ ಟ್ರಿಪ್ಪ ಗೊತ್ತಿಜಿಂಕ್ ಒಂಜಿ ಮೆಸೇಜ್ ಮಲ್ಪನ್ನಾತು ಒಂಜಿ ಕಾಲ್ ಮಲ್ಪನ್ನಾತು ಐ ಹೇಟ್ ಯು ಬರ್ಸಗ ಸಾರಿ ನುಂಗಾಯರೆ ಬಂಗ ಹಾಕೊಂಡತ್ತೆ ಅಂದು ಹೌದಾನೆ ಒಂದು ಗಳಿಗೆ ಪಾಡ ನುಂಗಾವಡಂದು ಆಂಡಲ ದಸ್ಸಿನ ಏರ್ ತುತ್ತುನು ಏರ್ ಡ್ಯಾನ್ಸ್ ಮಾಡ್ತೀನಿ ನೆಕ್ಸ್ಟ್ ಪೂಜಾ ಶೆಟ್ಟಿ ಹಾಯ್ ಅಪ್ಪು ತುಳು ಲಾಕ್ಸ್ ಹಾಯ್ ಕಬಾಬ್ ಇಷ್ಟನೇ ಹಾಂ ಇಷ್ಟ ಓಲ ನಾನ್ ವೆಜ್ ಉಂಡಾತ ಇಂಕ ಇಷ್ಟ ಪಂದಿಜ್ಜಿ ಓಲ ಹಿಂಗೆ ಮನಸ್ಸು ಅಂಡ ಏನು ತಿಂಪೆ ಮನಸ್ಸು ಇಜ್ಜ ಬಿಲ್ಕುಲ್ ತಿನ್ಪುಜಿ ಅವೇತಿ ಇಷ್ಟದ ಅದು ಏನು ತಿನ್ಪುಜಿ ಕಬಾಬ್ಲ ಅವಡು ಫಿಶ್ ಆವಡ ಅಂಚನೆ ಎಂಕ್ ಮನಸ್ಸು ಅವಡು ಏನು ತಿನ್ನುಡು ಎಂಕ್ ಇಷ್ಟ ಅವನುಂಡು ಪಂದು ಅಪ್ಪಗೆ ಇಷ್ಟ ಅಂಡ ಬತ್ತಂಡ ತಿಂಪೆ ಇನ್ನು ಎಲ್ಲದಲ್ಪ ಬರ್ಸ ಬರೋದು ಉಂಡೆ ಬೊಳ್ಳ ಬರೋದುಂಟು ಈಗ ದಿಂಚಿ ಇತ್ತು ಇಂಚೂರು ಕಮ್ಮಿ ಅಂಡ್ ಅವು ಪನಿ ಬುರೋನು ನಿಕ್ಲಿ ಗೊತ್ತಾ ಒಂದಿಜ್ಜ ಅಂತ
ಒಂಜಿ ಗಲ್ಲಿಗೆ ಅತ್ತ ಅತ್ತೆ ಓಕೆ ಸಂಜನ ಈರ್ನ ಆಸಿಗೆ ಅಂದಾಯಗ ಉಂದು ಈರ್ ದುಂಬೆ ಪ್ರೆಗ್ನೆಂಟ್ ಈರ್ ಆಸೆ ಮಂತೊಂದುಲ್ಲ ಖಂಡಿತ ಇರಿಗೋಸ್ಕರ ಮಲ್ಪುವ ಬಸ್ಸ ಉಂಡೆ ಬಸ್ಸ ಉಂಡೇ ಉಂಡು ಮಾತ ಕಳ್ಳಿಟ್ಲ ಉಂಡು ಇಂಕೊಂಜಿ ಗೊತ್ತಾವೊಂದಿಜ್ಜಿ ಮಾತೆಲ್ಲ ಬಸ್ಸ ಉಂಡಂದಾಯ್ಕಿನ್ ಬರ್ ಬಸ್ಸದ ಟೈಮ್ ಬಸ್ಸ ಬರಂದೆ ಬೊಕ್ಕ ತಾತ ಬರ್ಕೊಂಡು ಇನ್ನ ಲವ್ ಸ್ಟೋರಿ ಪಂದೆ ಅಯ್ಯಪ್ಪ ನಿಜ ಬೋರಿಂಗ್ ಆಪುಂಡಿತ್ತೆ ಲವ್ ಸ್ಟೋರಿ ಪಣೊಂದುಕೊಳ್ಳಂಡ ಮಾತೆರ್ಲ ಇತ್ತನ ಅಂದ್ ಪನೋಲಿ ಏರ್ಲಿ ಜರೀನ ಪನ್ಪುನು ವೆರಿ ಸ್ಯಾಡ್ ಏನಪ್ಪ ಪನ್ನೋಡು ದಾದನ ಈಗ ಕ್ವಶನ್ ಕೇಳಲೆ ಐಕ್ ಆನ್ಸರ್ ಮಾಡ್ಕೊ ಖಂಡಿತ ಬೊಕ್ಕೊಂದಿನೇ ಲವ್ ಸ್ಟೋರಿ ಫುಲ್ ಪನ್ಪೆ ಮಸ್ತ್ ಜನ ಲವ್ ಒಂದಿಪ್ಪು ಲೈವ್ ದಾಖಲು ಇಪ್ಪರು ಪಂಡ ಒಂಜಿ ದಿನ ನಾನು ಪೋಸ್ಟ್ ಮಾಡುವೆ ಏನ ಪಂಡ ಲೈವ್ ಇಡೀನಿ ಲವ್ ಸ್ಟೋರಿ ಪನ್ಪೆ ಪಂದ್ ಅಪ್ಪ ಮಾತೆಲ್ಲ ಜಾಯ್ನ್ ಆಪೇರು ಅಪ್ಪ ಮಾತೆಲ್ಲ ಕೇನ್ವೇರು ಇಜಿನ ಇತ್ತು ಏನು ಆಪುಂಡು ಗೊತ್ತಂದ ಇನ್ನು ಲವ್ ಸ್ಟೋರಿ ಕೇಳಲ ಯಾನ್ ಬೋದಿತ್ತಿಜಿ ಯಾನ್ ಬೈಜಿ ಈರ್ ಪಂತಿಜಾರ ಅಂದ ಮೋಸ ಅಂತಾರಂದು ಪನ್ಪೇರು ಇಂಕೆ ಸೊ ಅದಕ್ಕೋಸ್ಕರ ಎನ್ನ ಮ್ಯಾರೇಜ್ದ ಬಗ್ಗೆ ಅಥವಾ ಎನ್ನ ಕಾಲೇಜ್ ಡೇಸ್ದ ಬಗ್ಗೆ ಇಂಚ ಈ ನಾಡಲ್ಲ ಕ್ವಶನ್ ಇತ್ತಂದ ಕೇಳಲೆ ಇತ್ತ ಆನ್ಸರ್ ಮಾಡ್ಕೊಂಡು ಕ್ವಶನ್ ಪ್ರಿಪೇರ್ ಮಲ್ದಾರ ಇಜ್ಜಿ ಮಾಯನ್ ಫುಲ್ ವಿಸಿಟ್ ಇತ್ತೆ ಮಲ್ದಿಜನ್ ಖಂಡಿತ ನೆಕ್ಸ್ಟ್ ಲೈವ್ಡ್ ಕೇನ್ವೆ ನೆಕ್ಸ್ಟ್ ಲೈವ್ ಜಾಲಿ ಮಲ್ದಾರ ಐಲೆ ಥ್ಯಾಂಕ್ ಯು ಮೂಲು ಜೋರು ಗಾಳಿ ಮಾರ ಮಾತಾ ಬೂರೊಂದುಂಡು ಅಂದೆ ಇಂಕಂದು ಪೋಡಿಗೆನೆ ಮರ ಅಂಚಪುರ ಬರ್ಸವತ್ತಂಡ ಒಂಜಿ ಸಾಂಗ್ ಪನ್ ಶ್ರೀ ಪೂಜಾರಿ ಒಂದು ಸಾಂಗ್ ಪನ್ರ ಮಂತೆ ಓ ಸಾಂಗ್ ಪನ್ ನಿಗಲೆ ಪಂಡೆ ಪನ್ಪೆ ಡಬ್ಬ ಸಿಂಗರಿಯಾನ ಸೇಯಿಂಗ್ ಎಷ್ಟು ಗೌತಮಿ ಮನ್ಪುಗ ಉಡುಪಿ ಆರ್ ಮಲ್ಪೆ ಬೀಚ್ಡ್ ಓಕೆ ಮಲ್ಪುಗ ಬಲೆ ಸೇಯಿಂಗ್ ಎಷ್ಟು ದಿವ್ಯಾ ಮಲ್ಪುಗ ಗೌತಮಿಡ್ ದಿವ್ಯ ಶೋಕಾಪ್ ಹಾಯ್ ಕಾಣಾವ್ ಹಾಯ್ ಈಸ್ ಪಂಪ್ವೆಲ್ ಅಕ್ಕ ನಾವು ಅರ್ಥ ಆಯ್ತು ನಾನು ಸಂಡೇ ಸ್ಪೆಷಲ್ ದಾದೆ ಸಂಡೇ ಸ್ಪೆಷಲ್ ಏನು ಇತ್ತೆ ಬರ್ತಿದ್ದ ಅದು ಸಂಡೇ ಸ್ಪೆಷಲ್ ದಾದ ಓಡೆದ ಅವು ಸರಿ ಯಾರು ಬಂಗಾರದ ಕಿಟಿ ತಗೊಳ್ತಿದ್ದ ಇಂಕೆ ಗೊತ್ತಿದ್ದ ಏನೇನ ನೆನಪಾಪನ್ ಬಂದು ಏನೇನ ನೆನಪಾಪನ್ ಸಂಡೇ ಸ್ಪೆಷಲ್ ಕೋಡೆದ ಕೋರಿದ ಸಾರುಂಡು ಕೋಡೆ ಮಂದಿನ ಅವು ಏನು ಅಂಟ್ಪಂಡ ಇಲ್ಲಡಿ ಅನ್ನ ಬೇಲೆ ಬೊತ್ತ ಮಾಮಿಲ ಬೇಲೆ ಬೊತ್ತಾರತ ಅಂಚೆ ಇಲ್ಲಾಡ ಮಲ್ಪರ ಏರ್ಲ ಇಚ್ಚಾರತ ದುಂಬೆ ಮಂದೀತೀನಿ ಮತ್ತೆ ದಾದಾ ತಿಂತು ಹಾಳಾಗ್ತದೆ ನಾನು ಗೊತ್ತಿರ್ಸಿ ಟೆಕ್ಸ್ಟ್ ಮಲ್ಪಲೇ ಕೂಡ ನಿಂಗಲ್ಲ ಅಂಚರಿ ಮಾತ್ರ ಹಿಂಗೆ ಕಟ್ಟೆ ಮಲ್ತು ಬಿಡ್ಪೆ ಉಳ್ಳಾರ ಹಾಂ ಬಚಾವ್ ಯಾನ್ ಕ್ವಶನ್ ಪ್ರಿಪೇರ್ ಮಲ್ದಾರಂದು ರೆಡಿ ಅದು ಕೊಲ್ಲೀನಿ ಸಾರಿ ಬಿಜಿ ತೆಂಕ್ ಫುಲ್ ಮಂಡೆ ಶುರ್ತೊಂದು ನಿಗಲ್ ಪುರ ಕಾತೊಂದು ಇಪ್ಪುವರ ಪನ್ಯ ಲೈವ್ ಬರ್ತೀನಿ ಮುಂಜಿ 11 ಗಂಟೆ ಪೋತೆ ನಿತ್ಯ ಬರ್ತಿನ ಆತ 8 ಗಂಟೆಗೆ 6 ಗಂಟೆ ಬರ್ತಿನ ಆತ ಕುಲ್ಲುದ್ಲೆ ರೆಸ್ಟ್ ಸಮೇತ ಮಲ್ದಿಸಿ ಅನ್ನಲ್ಲ ಬೊಕ್ಕ ಕತ್ತಲೆಂಡ ನಿಕ್ಲಿಗೆ ಲೈವ್ ಬರ್ರೆ ಆಪುಜಿ ಅನ್ನು ಕರೆಂಟ್ ಲೈವ್ ಇತ್ತಂಡ ಉಂಡು ಇಜ್ಜಿಂಡ ಇಜ್ಜಿ ನಿಕ್ಲಿಗೆ ಸರಿಯಾದ ಲೈವ್ ಆಪುಜಿ ಅದಕ್ಕೋಸ್ಕರ ಅನ್ನಿತ್ತೆ ಒಂತೆ ಬಲ್ಪಿಪ್ಪನಾಗದೆ ಮಲ್ಪುಕೊಂಡು ಬರ್ತೀನಿ ಪಂಪ್ ವೆಲ್ ಎಂಚುಂಡು ಅಕ್ಕ ಈನ ಪಂಪ್ ವೆಲ್ ಎಂಕ ಅರ್ಥ ಆಯ್ತು ಈನ ಪಂಪ್ ವೆಲ್ ಅಂತ ನೋಡಿ ದೀಪಕ್ ಗೌಡ ಈರು ಡಬಲ್ ಮೀನಿಂಗ್ ಅಂಚೆ ಇಂಚೆ ಪುರ ಪಾತೆರ ಪಾತೆರನೇ ಬರ್ಚಿ ಟೆಕ್ಸ್ಟ್ಲ ಮಲ್ಪೊಂಡು ಬರ್ಚಿ ಫಸ್ಟಿಗೆ ದಿವ್ಯಾಸ್ ಬುಕ್ ಆಫ್ ನಾಲೆಡ್ಜ್ ಹಾಯ್ ಹಲೋ ಬಾರಿ ಶೋಕುನ್ ಯೂಸರ್ ನೇಮ್ ಮಸ್ತ್ ಬುಕ್ ಓದುವರ ಅಂದತ ಕನ್ನಡ ಚಾನಲ್ಗೆ ಹೋದು ಸಬ್ಸ್ಕ್ರೈಬ್ ಅಲ್ಲೇ ಪ್ಲೀಸ್ ಎನ್ನ ಇನ್ನಿತ ಲಾಗ್ಡ್ ಪಾಡ್ದೆ ಎಟ್ ಶನ್ನು ಕನ್ನಡ ಲಾಗ್ಸ್ ಬಂದು ಕನ್ನಡ ಒಂಚು ಟ್ರೈ ಮಲ್ಪುಗೆ ಏನು ಚಾಪುನಿ ಏನಂದು ಸೊ 1000 ಸಬ್ಸ್ಕ್ರೈಬರ್ಸ್ ಮಲ್ಪಲೆ ಪ್ಲೀಸ್ ದೀಪಕ್ ಗೌಡ ಡಿಲೀಟ್ ಮಾಡ್ತೀರಿ ನನಗೆ ಗೊತ್ತಿತ್ತು ರೂಬಿ ಜೈದಲ್ಲ ರೂಬಿಗೆ ಸಾಮ ಪೆಟ್ಟು ಬಿಡ್ದನ್ ಕಂಡೆ ಇಲ್ಲದುಲೆ ಬರೋರ್ಚ್ ಪಣಿಗೆ ಇಲ್ಲದುಲೆ ಬತ್ತ ನಾನು ಎತ್ತಿ ಗೇರುಂಡು ದಾಯಗಂದು ಗೊತ್ತಿತ್ತು ಇಲ್ಲದುಲೆ ಬರಬಲ್ಲಿ ನಾ ಇಲ್ಲ ದಾಯ ಪಂಡ ದೇವೇರು ದೈವ ಮತ್ತೆ ಇಪ್ಪುಂಡತ ಗರ್ವಾರ್ಪು ಮೊಳ್ಳು ಸರಿ ಕಾಂಡ ಒಂದು 4 ಗಂಟೆಗೆ ಅವಳ ಮೇರೆಗೆ ಟ್ರಿಪ್ಪು ಕಾಡಕೊಂಡು ಬ್ಯುಸಿ ಇಲ್ಲ ಚಾ ಮಲ್ಪುನು ಅವು ಮಲ್ಪುನು ಫಸ್ಟ್ ಅರ್ಧಂಬರ್ಧ ನಿದ್ರೆ ಹಿಡಿಪೋತ 4 ಗಂಟೆ ಲಕ್ಕ ನಂಗೆ ಇಷ್ಟ ಇಪ್ಪುಜಿ 4 ಗಂಟೆ ಲಕ್ಕ ಆಂಡಲ್ಲಿ ಲಕ್ಕುವ ಒಂದೇ
ఏతు సరి పిదే పాడితే పండు పత్తు సరి పిదే పండుగలు ఇల్లదులే పోందులు ఇల్లదులే పోండ కుళ్ళుండ ಬೇಜಾರಿಚ್ಚಿ ಅಗಲು ಎನ್ನ ಮೈದುನ ಪುರ ಜೆತ್ತಿ ಪಿರತ ಅಗಲ್ನ ಅಜ್ಜಿಕ್ ಬೋದು ಜಿಪ್ಪುನು ಮತ್ತೆ ಎಡ್ಡೆ ಪುಚತ ಅವಳು ಅಲ್ನ ಕೆಲವು ನುಂಗೆ ಇಪ್ಪುನು ಮೈಟ್ ಪುರ ಐ ಥಿಂಕ್ ಇಷ್ಟ ಜೋಜ ಕೊರನಿಲ್ಲ ರೇ ಜೋಜ ಕೊಪ್ಪುನೆ ಶೋಣಿಮ ಆಲೋಲ್ಲ ಆಲೋಲ್ ಕಟ್ ಪಡ್ತೀನಿ ಅಲ್ಲಿ ಕಾಂಡೆಡ್ ಬೊಕ್ಕದಿಕ್ಕು ದಿತ್ತು ಜೊಲ ಕಟ್ ಪಡ್ತೀನಿ ಅದಕ್ಕೆ ಸೊ ನೆಕ್ಸ್ಟ್ ಎನ್ನ ಚಾನಲ್ ತೂಪರೆ ಇಜ್ಜಿಮ ಓ ಪನ್ಲೆ ತುಕ ಲೈವ್ಡ್ ಕೆಲವು ಜಂತ ಚಾಟ್ದ ಎದುರುಡು ಕ್ರೌಂಡ್ #1 ಇಪ್ಪುಂಡು ಅತ್ತೆ ಅವು ದಾದೆ ಅವು ಇಂಕಲ ಗೊತ್ತುಜಿಮ ಅವು ಟಾಪ್ ಕಮೆಂಟ್ಸ್ ಇಪ್ಪುಡು ಮೋಸ್ಟ್ಲಿ ಎನ್ನ ಇಟ್ಟು ಟಾಪ್ ಕಮೆಂಟ್ಸ್ ಇರ್ನನೆ ಇಪ್ಪುಂಡು ಸದ್ಯಗಿತ್ತೆ ಅಂಚದು ಟಾಪ್ ಕಮೆಂಟ್ ಜಾಸ್ತಿ ಏರ್ ಕಮೆಂಟ್ಸ್ ಬಂತೊಂದುಲ್ಲರು ಅಗಲು ಟಾಪ್ ಇಪ್ಪುವರ ಅಂಚ ಯಾನ್ ಅಂಚ ಎನ್ನದೆ ಐತ ಬಗ್ಗೆ ಕರೆಕ್ಟ್ ಆದ ಯಾನ್ ಇಂಕ್ಲಿಕ್ ತೆರಿದ್ ಪನ್ಪೆ ಟಾಪ್ ಫ್ಯಾನ್ಸ್ ಅನ್ನುಂಡು ನೆಟ್ ಟಾಪ್ ಫ್ಯಾನ್ಸ್ ದ ಮಿತ್ ಕ್ಲಿಕ್ ಮಲ್ತಂಡ ಇತ್ತೆ ಏರುಲ್ಲೇರ್ ಪಂಡ ಈರೆ ಸ್ನೇಹ ಫಸ್ಟ್ ಈರೆ ಉಲ್ಲಾರ ಕಡೋರ ಪಂಡೆ ನೆಕ್ಸ್ಟ್ ಸದಾಶಿವ ವೈಷ್ಣವಿಯಾರು ಉಲ್ಲೇರು ನೆಕ್ಸ್ಟ್ ಸಂಜನ ಉಲ್ಲೇರು ನೆಕ್ಸ್ಟ್ ಧರ್ಮೇಂದ್ರ ಪಂಡ ಪಂಡು ಸುಮಾರುಂಡು ಬುರ್ಚಿ ಚಂದ್ರಿಕಾ ಹಾಯ್ ಹಲೋ ಉಮೇಶ್ ಕೆ ಹಾಯ್ ಅಕ್ಕ ಹಲೋ ಪರಶುರಾಮ ಥೀಮ್ ಪಾರ್ಕ್ ಹೇಗೆ ಉಂಟು ಈಗ ಕೇಳಬೇಡಿ ಪರಶುರಾಮಂದು ಅರ್ಧ ಇದೇ ಇಲ್ಲ ಪಾರ್ಟೇ ಇಲ್ಲ ಸೊ ಎಷ್ಟು ಖುಷಿಯಿಂದ ಅದನ್ನು ಓಪನ್ ಮಾಡಿದ್ದಾರೆ ಅಷ್ಟೇ ಖುಷಿಯಿಂದ ಅಷ್ಟೇ ಬೇಜಾರಲ್ಲಿ ಉಂಟು ಈಗ ನಮಗೆ ಒಂದು ಖುಷಿ ಆಯ್ತು ನಮ್ಮದು ಬೈಲೂರಲ್ಲಿ ಓಪನ್ ಆಯ್ತಲ್ಲ ಥೀಮ್ ಪಾರ್ಕ್ ಅಂತ ಎಲ್ಲ ಖುಷಿಯಲ್ಲಿದ್ದರು ಅಷ್ಟೇ ಬೇಗ ಡಿಸಪಾಯಿಂಟ್ ಮಾಡಿಟ್ರು ಅಂತ ನೋಡಿದೆ ಏನು ಮಾಡ್ಲಿಕ್ಕೆ ಆಗೋದಿಲ್ಲ ಅಕ್ಕ ಇರು ಪನ್ಪುನ ಯಾನ್ ಮನ್ಪೋಡು ಅಂಚಿನ ವ್ಲಾಗ್ ಅಕ್ಕ ಅಂಚಿನ ವ್ಲಾಗ್ಗೆ ಜಾಸ್ತಿ ವ್ಯೂಸ್ ಬರ್ಪುಂಡಕ್ಕ ಹಿಂಗೆ ಗೊತ್ತುಂಡಕ್ಕ ಹೆಸರು ಚಾಲೆಂಜ್ ಪಂಡೆ ಈನ ಪಂದು ಆಂಡ ಇಂಕು ಅದು ಗೊತ್ತಾ ಪಬ್ಲಿಕ್ నేను ಜಾಸ್ತಿ ಫೇಸ್ ಮಲ್ದಿಜಿ ಡಿಮೋಟ ಲಾಕ್ಸ್ ಪುರ ಜಾಸ್ತಿ ಅದು ಪಬ್ಲಿಕ್ ಡೇ ಮಲ್ದಿಜಿ ಅಂಚನೆ ಹಿಂಗೆ ಒಂಚೂರು ಪೋಡಿಗೆ ಬೊಕ್ಕ ಈರು ಏನನ್ನ ಚಾಲೆಂಜ್ ಕೊರೋಣ ಬೊಕ್ಕ ಇಂಕ ಅವು ಪಬ್ಲಿಕ್ ಡೇ ಇದ್ರೆ ಮಲ್ಪರೆ ಇಂಕ ಒಂಚೂರು ನಾಚಿಗೆ ಆಪ್ ಮಲ್ತಿ ಪಾಸಿಬಲ್ ಇತ್ತನ ಮಲ್ಪೋಲಿ ಇಂಪಾಸಿಬಲ್ ಇತ್ತನ ಮಲ್ಪರೆ ಬಂಗಾಪುಣ ಇತ್ತು ಓ ಪಂಪೆಲ್ ಫುಲ್ ಬರ್ಸಡ್ ಮುರ್ಕುದಿತ್ತಣ್ಣ ಐಕ್ ಪನ್ಯಾರ ಓ ಅವ್ವ ಸೊ ಅಂಚ ಕೆಲವರ ಮಂಡೆ ಶಿರ್ತಾ ಒಂದೊಂದು ಮಂಡೆ ಬೆಚ್ಚರಿಂಕ ಕೆಲವು ಒಂಜೊಂಜಿ ಓಲ ಗೊತ್ತೇ ಆಪುಜಿ ಮಾರೆ ಉಚ್ಚು ಪೋನುಂಡು ಈ ಬರ್ಸಡ್ಲ ಉಚ್ಚು ಪೋಪುಂಚು ಅಲ್ಲೊಂಚಿ ಅಲ್ಲೊಲ್ಲೊಲ್ಲಿ ಪೋಪುಂಚಲ್ಲ ಇರ್ತಾನೆ ನಿಂದ ಅವಿ ಉಚ್ಚು ತೋಜನ ನಿಜ ಗೊತ್ತಿಸಿ ಪೋಂಡು ಮಾಮಿಗೆ ರಜೆ ಇತ್ತಂಡ ಮಾಮಿ ಬೇಲೆ ಪೋದಿತ್ತೇರು ಎಲ್ಲ ಬೇಲೆ ಪೋದಿತ್ತ ಇತ್ತ ಬತ್ತೀನಿ ಮರಿಟಾ ಶಾಂತಿ ದಾದನ ಡಿಲೀಟ್ ಮಂತೇರು ಅಕ್ಕ ಎನ್ನ ವೀಡಿಯೋಸ್ ತೂಪರೆ ಇಂಕ ಇನಿ ಸಿಲ್ವರ್ ಪ್ಲೇ ಬಟನ್ ಬೈದುಂಡು ಅಂಡ ಥ್ಯಾಂಕ್ ಓ ವೆರಿ ಗುಡ್ എന്നോട് ದುಂಬೆ ಇನ್ನು ಹೆಂಗೆ ಗೊತ್ತಿಜಿ ಓ ಚಾನಲ್ ಅಂದು ಸಾರಿ ನಾನು ಚೆಕ್ ಮಾಡ್ಪ ಕಂಗ್ರ್ಯಾಚುಲೇಷನ್ಸ್ ಇರೇಪ ಸ್ಟಾರ್ಟ್ ಮಾಡ್ತೀನಿ ವ್ಲಾಗ್ಸ್ ಮತ್ತು ಧರ್ಮೇಂದ್ರ ಪೋಸ್ಟ್ ಹಾಕಿಲ್ಲ ಯಾಕೆ ನಾನು ಈಗಷ್ಟೇ ಬಂದದ್ದು 5 ಗಂಟೆಗೆ ಇನ್ನು ನಾನು ಪೋಸ್ಟ್ ಟೈಪ್ ಆಗ್ತಾ ಕೂತ್ಕೊಳ್ಳುವಾಗ ಇನ್ನು ಗ್ಯಾಲರಲ್ಲಿ ಯಾವ ಫೋಟೋ ಹಾಕೋದು ಅಂತ ಸೆಲೆಕ್ಟ್ ಮಾಡುವಾಗ ನಾಳೆ ಆಗ್ತದೆ ಮತ್ತು ಇವಾಗ ಆಲ್ಮೋಸ್ಟ್ ಕತ್ಲೆ ಆಗ್ಲಿಕ್ಕೆ ಬಂತ ಮನೆಯೊಳಗೆ ಕರೆಂಟ್ ಇಲ್ಲ ಹಾಗಾಗಿ ಕತ್ಲೆ ಆದರೆ ನನಗೆ ಲೈವ್ ಬರೋದಿದ್ರೆ ಸಮಾಧಾನ ಇಲ್ಲ ಸಂಡೇ ಹಾಗಾಗಿ ಡೈರೆಕ್ಟ್ ಬಂದದ್ದು ನೋಡುವ ಎಷ್ಟು ಜನ ಬರ್ತಾರೆ ಅಂತ ಸುಮ್ಮನೆ ನೆಕ್ಸ್ಟ್ ವ್ಲಾಗಲ್ಲಿ ಹೇಳಿ ಬರ್ತಾರೆ ಓಕೆನಾ ಸಾರಿ ಎಂಚೊಲ್ಲಾರು ಅಭಿಷೇಕ್ ಹುಷಾರುಲ್ಲ ಇರು ಎಂಚೊಲ್ಲಾರು ಅಯ್ಯೋ ಅವು ತೂಪಿನಿ ತೂಲೆ ಏರ್ ತೂಪಿನಿ ಸವಿತಾ ಹಾಯ್ ಹಲೋ ಅಕ್ಕ ಲೈವ್ ಎಲ್ಲೆ ಮಲ್ಪುಲೆ ಫಸ್ಟಿಗೆ ಇಲ್ಲ ಹೆಲ್ಪ್ ಮಲ್ಪುಲೆ ಎನ್ನ ಹೆಲ್ಪ್ ಆತಂದು ಇಲ್ಲ ಈತ ಕ್ಲೀನ್ ಮಾಡ್ತದೆ ಬರ್ತೀನಿ ನೆಕ್ಸ್ಟ್ ಬಿರ್ವಾಸ್
ಹೇ ಅಕ್ಕ ಹೆಲೋ ಬೇಲೆ ಯಾನ್ ಏತ್ ಮಲ್ಪೆ ಎಂಚಿನ ಪಂದ್ ಎನ್ನ ಸಬ್ಸ್ಕ್ರೈಬ್ ಮಾತಿರಕ್ಲ ಗೊತ್ತುಂಡು ಓಕೆನಾ. ಈ ಫಸ್ಟ್ ಯೂಟ್ಯೂಬ್ ಹೋದು ಲಾಕ್ಸ್ನ ಚೆಕ್ ಮಾಡ್ತಿಲ್ಲ ಬೊಕ್ಕ ಪಾತೆರ್ಲೆ ಏಪಲಾ ಬೇಲೆ ಮಲ್ತೊಂದಿಪ್ಪೋಡು ಏಪಲಾ ಬೇಲೆ ಮಲ್ತೊಂದಿಪ್ಪೋಡು ಪಂಡ ಎಂಕ್ಲೆಗ್ಲ ಮೈಂಡ್ ಫ್ರೆಶ್ ಆವಡತ ಇತ್ತೆ ಬೇಲೆ ಮುಗಿಪಾದ ಒಂಜಿ ಕಾಂಡೆ 11 ಗಂಟೆಗೆ ಪೋತೆ ಇತ್ತೆ ಬತ್ತೀನಿ ಎಂಕ್ಲ ಮಂಡೇಶ್ವರ್ ಎಲ್ಲ ಶೂಟ್ ಮುಗಿಪಾದ ಇತ್ತೆ ಬತ್ತೀನಿ ಆತಿ ಪೂರಾ ಬೇಲೆ ಮಲ್ಪರೆದಾದ ಎಂಕ್ಲು ಬೇಲೆದ ಫುಲ್ ಹತ್ತದ ಇನ್ನು ಇಲ್ಲಿ ಪರಶುರಾಮ ಥೀಮ್ ಪಾರ್ಕ್ದಲ್ಲೇನಾ. ಹಾಂ ಒಂಚೂರು ಇಂಚು ಬರೋಡು ನೀರೇ ಗ್ರಾಮ ಎಂಕಲ್ನ ಬರ್ಸಗ್ ದಾಲ ಗಮ್ಮತ್ತುಂಡ ಬರ್ಸಗ್ ದಾಲ ಗಮ್ಮತ್ತಿಚ್ಚಿ ಮಲ್ತು ಒಂಚು ಬಡ ಬೋರ್ ಪತ್ಕೋತಿಂದ ಅದು ಪಂಡ ಡೈಲಿ ಕಬಾಬ್ ಅತ್ತ ಸಾರಿ ಕಬಾಬ್ ಅಂಚನೆ ಒಂದು ಮುಂಚಿ ಬಜ್ಜೆ ಪೂರ ಮಲ್ತದ ಪೂರ ಎಣ್ಣೆಲ್ಲ ಬೇಗ ಖಾಲಿ ಆಪು ಬೊಕ್ಕ ಮಾಮಿನ ಇರ್ಪೇರು ಜಾಸ್ತಿ ಎಣ್ಣೆದ ಮಲ್ತೊಂದುಕೊಳ್ಳುಂಡ ಐಡ್ ದುಂಬು ಈ ಸರಿ ಈ ವಾರಡಿ ಜಾಸ್ತಿ ನಾನು ಎಣ್ಣೆದ ಐಟಮ್ಸ್ ತಿನ್ಕಿನ ಐಕುತುಲೆ ಮಂಚ್ ರೆಡ್ ಸುಮಾರು ಕಿನ್ನೆ ತೋಜುಂಡ ಇಂಚನೆ ಐಕೆ ಜಾಸ್ತಿ ಎಣ್ಣೆದ ಕೈಪ್ ಮಾಡ್ಪೋಜಿ. ಹೆಲೋ ಹವರ್ ಇಂಕ್ ಉಂಟುಂಟು ಸಾಕ ಭೂಮಿಕಾ ದೇವಡಿಗ ಹಾಯ್ ಸೀಸ್ ಹೆಲೋ ಕರಿಮಣಿ ಉಲಾಯಿ ಪಾಡೋಡುಗೆ ಪಿದೈ ಪಾಡುಂಡ ಐಕ್ ಕಣ್ಣು ಅಂದು ಸಾರಿ ಪಾಡುವೇರೆ ಬೊಕ್ಕ ಕಣ್ಣನಿಗೆ ಭಂಗ ಜಾಸ್ತಿ ಅನ್ನೊಂದು ಗೊತ್ತುಂಡು ನಾನು ತೂ ಇಜ್ಜಿ ಅಬ್ಸರ್ವ್ ಮಲ್ದಿಜ್ಜಿ ಸಾರಿ ಸಂಜನಾ ಯಾನೇ ಮಾಮಿಗೆ ಬಂದಿತ್ತೆ ಇನ್ನೇನು ಈ ಪನ್ಯನೇ ವರ್ಡ್ ನಾನು ಮಾಮಿಗೆ ಬಂದಿತ್ತೆ. ಸೊ ಇಂಕ ಗೊತ್ತಿತ್ತು ನೀ ಉದಾದ ಗೊತ್ತ ಕುದ್ದಿ ಆತ ಪಿದೈ ಬರ್ಪುಣಿ ನಾನು ಇಂಚೆ ಮಂತ್ ಕೊಡ್ಲ ಪಿದೈ ಬರ್ಪುಣಿ. ವರ್ಷ ಪೂಜಾರಿ ಹಾಯ್ ಇಟ್ಸ್ ಓಕೆ. ಹಾಂ ವನಿತಾ ಜೋಡ್ಕಟ್ಟೆ ಹಾಯ್ ಒಲ್ತೊಲ್ತು ಮಾತ ತೂಪಾರತೆನ್ನ ಲಾಕ್ಸ್ ಮಾತ ಖುಷಿ ಆಪಣೆ. ಸೊ ಇತ್ತೆ ಒಂದು ತಿಂಗಳು ಬೊಕ್ಕ ಮಸ್ತ್ ಖುಷಿ ಆಪಣೆ ಹೊಸ ಸಬ್ಸ್ಕ್ರೈಬರ್ಸ್ ಬರೋನು ಎಲ್ಲರೂ ಅಂಚನೆ ಇಂಕ್ ದಾದ ಗೊತ್ತಾ ಇನ್ಸ್ಟಾಗ್ರಾಮಲ್ಲಿ ಮಸ್ತ್ ಜಂತ ಟೆಕ್ಸ್ಟ್ ಬರೋನುಂಡೆ ಇನ್ಸ್ಟಾಗ್ರಾಮಲ್ಲಿ ಹೊಸತ್ ಏನು ಎನ್ನದೇ ಇಜ್ಜಂಡ್ ಬಾಯ್ಸ್ ನಾಂಡು ಒಂತೆ ದುಂಪಿರ ತೂಪೆ ಮೆಸೇಜ್ ಒಂದು ತುಯ್ಯರೆ ಆಂಡಲ ತೂಪೆ ಬಾಯ್ಸ್ನಲ್ಲ ತೂಪು ಜಂದಿಜ್ಜಿ ಆಂಡ ಗರ್ಲ್ಸ್ನ ಮೆಸೇಜ್ ಬತ್ತಿಕೊಂಡು ಭಾರಿ ಖುಷಿ ಆಪುಂಡು ಇಂಕ ಪೂಪುನು ಒಂದೊಂದು ಕಮೆಂಟ್ ಮಲ್ಪುವೆರು ಇನ್ನು ಲಾಕ್ಸ್ ತೂಪೆನು ಮಸ್ತ್ ಖುಷಿ ಆಪುಂಡು. ಮತ್ತು ಬೊಕ್ಕ ಇನ್ನು ರಾಂಗ್ಸ್ ಪೂರ ಪನ್ಪೇರು ಏನ ತಪ್ಪಾತನ ಏನ ಸರಿ ಆತಂಡು ಪಂದು ಸೊ ಖುಷಿ ಆಪುಂಡು. ಕನ್ನಡ ಚಾನಲ್ ನೇಮ್ ಎಟ್ ಶನ್ನು ಲಾಕ್ಸ್ ಕನ್ನಡ ಪಂದ್ ಇನಿ ಪಾಡ್ದೆ ಆತ ವೀಡಿಯೋ ಇನಿ ಪಾಡ್ದೆ ಅನ್ ವೀಡಿಯೋ ಐಟಿ ಅನ್ನು ಮೆನ್ಷನ್ ಮಾಡಿದೆ ನಿಗ್ಲೆಗ ಇಟ್ಟಿಕ್ಕಿಜಿಂದಂಡ ಡಿಸ್ಕ್ರಿಪ್ಷನ್ ಬಾಕ್ಸಲ್ಲಿ ಪೋಲೆ ಯಾನು ಐಟಿ ಇತ್ತನೇ ಟೈಮ್ ಕರೆಕ್ಟಾಗಿ ನನ್ನ ವೀಡಿಯೋ ಮಲ್ದಿಜ್ಜಿ ಹೆಂಗೆ ಸ್ಯಾಟಿಸ್ಫ್ಯಾಕ್ಷನ್ ಇಜ್ಜಿ ಅವಳು ವೀಡಿಯೋ ಮಲ್ತಿನ ಮೂಜಿ ವೀಡಿಯೋ ಮಲ್ದೆ ಅವು ಡಬ್ಬಿಂಗ್ ಮಂತ್ ಪಾಡ್ನೆ ಅಂಚದು ಒಂಜಿ ಮಾತ್ರ ಡಬ್ಬಿಂಗ್ ಆತ. ಹಾಂ ರೆಡ್ ಡಬ್ಬಿಂಗ್ ಆತ ಒಂಜಿ ಮಾತ್ರ ಡಬ್ಬಿಂಗ್ ಮೀಶೋದ ಮಾತ್ರ ಡಬ್ಬಿಂಗ್ ಮಲ್ದಿನಿ ಬೊಕ್ಕ ರೆಡ್ಲೆನ್ನ ಓನ್ ಮಲ್ದಿನಿ ನಾನು ಕನ್ನಡದ. ಸೊ ಅದ ಸ್ಯಾಟಿಸ್ಫ್ಯಾಕ್ಷನ್ ಎಂಕ್ ನಿಮಗೆ ಸಪೋರ್ಟ್ ಮಾಡ್ತಾನೆ ಮಲ್ಪೋದು ಅಂಚದ ಅಕ್ಕ ಈರ್ ಪನ್ನಿ ಅನ್ ಮನ್ಪು ಪಬ್ಲಿಕ್ ಸೇಂಜಸ್ ಯಬ್ಬ ಓಕೆ ಸರಿ. ಹಾಂ ತೂಕ ಇರಿಗ್ಯಾನ ಎನ್ನ ಚಾನಲ್ ಆತ ಅಂದ್ ಈರ್ ಪನ್ಯ ಕರೆಕ್ಟ್ ಎನ್ನ ಚಾನಲ್ ಬೊಕ್ಕ ಯಾನ್ ಈರ್ ಪನ್ಯ ಆನ್ಕೆ ನೋಡಾಪುಂಡು ಆಂಡಲ ತೂಕ ಇರಿಕೋಕ ಚಾಲೆಂಜ್ ಬೊಕ್ಕೊಂಜಿ ಗೇಮ್ಲ ಗೊಬ್ಬುಗ ದಾದ ಆಂಡಲ ಓಕೆನಾ. ಇದೇಪ ಫೇವುಲ್ಲ ಪನ್ಲೆ ಇದನ್ನ ಎಕ್ಸಾಮ್ ಪೂರ ಆಯ್ ಬೊಕ್ಕ ಬರ್ತೆ ಪ್ಲೀಸ್ ಏನ ಕನ್ನಡ ಚಾನಲ್ ಸಬ್ಸ್ಕ್ರೈಬ್ ಆಲೆ ಅಂತೂ ಪೇರ್ ಮತ್ತು ಸಬ್ಸ್ಕ್ರೈಬರ್ ಆತಾರಂದು ಹೆಂಗೆ ಗೊತ್ತಾಪುಂಡು ಪನ್ಲೆ ಲವ್ ಸ್ಟೋರಿ ಪ್ಲೀಸ್ ಸಾರಿ ಮೆಂಕ್ ಮಂಡೆ ಪೂರ ಶೆಡ್ತೊಂದುಂದಿತ್ತೆ ಪಂಡ್ರ ಪೋಡ್ ನೋಡತ್ತ ಪನೊಂದೆ ಪೋಡು ಅಪ್ಪುಂಡು ಪನೊಂದೆ ಪೋಡಪ್ಪು. ಸೊ ಅದಾದ ಮಲ್ಪಗ ನೆಕ್ಸ್ಟ್ ಸಂಡೇ ತುಕಲ್ ನೆಕ್ಸ್ಟ್ ಸಂಡೇ ಏನು ಲವ್ ಸ್ಟೋರಿ ಪನ್ಪೇನ್ ನನಗೆ ಪೋಸ್ಟ್ ಪಾಡ್ಬೇಕು ಮತ್ತೆಲ್ಲ ಜಾಯಿನ್ ಆಗಲಿ ಅಪ್ಪ ಗೊತ್ತಾಪಣತ. ಹಾಯ್ ಅಕ್ಕ ಹಲೋ ಪನ್ಲೆ ಲವ್ ಸ್ಟೋರಿ ಪ್ಲೀಸ್ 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 ಅಕ್ಕ ಪ್ಲೀಸ್ ಅಕ್ಕ ಯಾಕೆ ತಲೆ ತಿಂತೀರಕ್ಕ ಪ್ಲೀಸ್ ಅಕ್ಕ ಬೇಡಕ್ಕ ತಲೆ ತಿನ್ನಿ ಅತ್ತ ಸಾರಿ ಇಂಕ ಮಂಡಿ ಶಿರ್ತುಂಡು ಇಂಕ ಬಡಾವುಂಡು ನಿಜ ಯಾನ್ ಏಪ ಲೈವ್ ಮುಗಿಪದು ಪೋಪೆಂದ ಒಂದೊಂದು ಸೊ ಬಟ್ ನಿಗದ ಮೆಸೇಜಸ್ ಮತ್ತು ತೂನಗೆ ಕೋರ ಮನಸ್ಸು ಒಂದಿಜ್ಜು ಇದಕ್ಕೋಸ್ಕರ ತಡೆ ತುಂಬ ಕುಲ್ದೆ ಬಟ್ ನಿಂಗೆ ಇಂಚ ಪಂಡ ಬೇಜಾರಪ್ಪು ಚಿಂಕ್ ഞാൻ പൊറല്ലു റെഡി ആപ്പേ പൊറല്ലു റെഡി ആയത് പറ്റത് പൂറെല്ലാം എക്സ്പ്ലെയിൻ ಮಾಡ್ತಾರೆ ಇನ್ನು ನೆಕ್ಸ್ಟ್ ಏನು ಲವ್ ಸ್ಟೋರಿ ಇಲ್ಲ ಅಂದ ಆಯ್ತಾ ಪಂತೆ ಆಯ್ತಾ ನಾಲ್ಕು ಲಾಕ್ಸ್ ಮಲ್ತೆ ನಾಲ್ಕು ಲಾಕ್ಸ್
ದಾನ್ಯ ತೂತಿದ್ದಾರ ಕುಡೋರಕ್ಕೆ ನೋಡೋದು ಮನಸ್ಸ. ಆಯಿಲ್ ಫುಡ್ಡು ತಿಂದರೆ ಪಿಂಪಲ್ಸ್ ಬರ್ತದೆ ಹೌದು ಬರ್ತದೆ ನೋಡಿ. ಎಂತ ಮಾಡುದು, ತಿನ್ಬೇಕನ್ನಿಸ್ತದೆ ತಿನ್ನುವುದು. ಪಿಂಪಲ್ಸ್ಗೆ ಒಂದು ಸೊಲ್ಯೂಷನ್ ಕೊಡಿ. ಪಿಂಪಲ್ಸ್ಗೆ ಎಂತ ಸೊಲ್ಯೂಷನ್ ಕೊಡೋದು ನಂಗೆ ಗೊತ್ತಿಲ್ಲ ಅಷ್ಟು. ಹೊರಗಡೆಯಿಂದ ಸೆಲೆಕ್ಷನ್ ಎಂತ ಕೊಡೋದಂದರೆ ಫೇರ್ ಆ್ಯಂಡ್ ಲವ್ಲಿ ಉಂಟಲ್ಲ, ಅದನ್ನು ಹಚ್ಕೊಂಡ್ರೆ ಹೋಗ್ತದೆ. ಫೇರ್ ಆ್ಯಂಡ್ ಲವ್ಲಿ. ಪ್ರಜ್ಞಾಚಾರ್ಯ ಹಾಯ್ ಅಕ್ಕ, ಹಲೋ. ಸಾರಿ ವೈಷ್ಣವಿ, ಈ ಲವ್ ಸ್ಟೋರಿಗೆ ಏನೊಂದಿಲ್ಲ ಸ್ಕಿಪ್ ಮಾಡ್ತೊಂದಿಲ್ಲ. ಸ್ಮಿತಾ ಸ್ನೇಹಲತಾ ಹಾಯ್. ಯಶ್ ಸಾನ್ವಿ ಹಾಯ್. ದಿನಟ್ ಏತ್ ಬೇಜಾರಿತ್ತಲ್ಲ ಇನ್ನು ಲಾಕ್ಸ್ ನನಗೆ ಮಸ್ತ್ ಖುಷಿ ಆಯ್ತು. ಥ್ಯಾಂಕ್ ಯು ಸೋ ಮಚ್. ಮಸ್ತ್ ಖುಷಿ ಆಯ್ತು ನಿಂಚಪ್ಪನ ಮಸ್ತ್ ಅದು ಪನ್ನಗೆ ಏನು ಮಸ್ತ್ ಎಮೋಷ್ನಲ್ ಆಗ್ತದೆ ಬೊರ್ಚಿ ಆಡಲ್ಲ ಇಂಕ್ ಈತ್ ಮತ್ತು ಫ್ಯಾಮಿಲಿ ತಿಕ್ಕದೇಳ್ಕೊಂಡು ಮಸ್ತ್ ಖುಷಿ ಆಯ್ತು ಇಂಕ್. ಯಾನು ಎನ್ನ ಲೈಫ್ ಎಲ್ಲ ಇಜ್ಜಿರಂದು ಏನೇನಿದ್ದೆ ಮತ್ತು ಲಾಕ್ಸ್ ಫ್ರಮ್ ಅಂತದ್ದು ಮಸ್ತ್ ಖುಷಿ. ಲವ್ ಯು ಸೋ ಮಚ್ ಮಾತಾಡಿಲ್ಲ ನೀವು ಇಂಚಪ್ಪ ಕಮೆಂಟ್ ಮಾಡ್ಬೋದು ಗಮ್ಮ ಪಾರ್ ಪತ್ತು. I am watching from Saudi Arabia. Thank you so much. Peerna Lock said that must hard working person. Thank you so much. Any question answer ready maltijara ಇಜ್ಜಿಮ ಸಾರಿ ನಾನು ಸಡನ್ ಆಗಿ ಲಾಕ್ಸ್ ಮಾಡ್ತೆ ಅನ್ಸತ್ತೆ ಲೈವ್ ಮಾಡ್ತೆ ಮನ್ಪರಾಯ್ತು. ಅನುರಾಧ ಹಾಯ್ ಹಲೋ. ಲಾಗ್ ಖಂಡಿತ ಏನು ಮಲ್ಪೆ ಖಂಡಿತ ಪ್ರಾಮಿಸ್ ಮಾಡ್ತೇನೆ. ಲವ್ ಸ್ಟೋರಿ ಲಾಗ್ಸ್ ಲೈವ್ ಒಂಜಿ ದಿನ ಖಂಡಿತ ಪನ್ಪೆ ಫುಲ್ ರೆಡಿ ಆಗಿ ಬರ್ತದೆ ಓಕೆನಾ. ಬೊಕ್ಕ ಕರೆಂಟ್ ಬರ್ತೇನೆ ನಮ್ಮ ಇಲ್ಲಡ್ ವೈದ್ಯ ಇಚ್ಚಿಮ ಸೆಡ್ ಹಾಯ್ ಹಲೋ. ಇರೇನ ಈ ಅನುರಾಧ ಈ ಅದ ಅರ್ಥಾಯ್ತು. ಯಾನ್ ಯೂಟ್ಯೂಬ್ ತೂಪಿನಿ ಇದನ್ನ ಲಾಗ್ ಉಂಡು ಬಂದು ಈಚಿಂದ ಯೂಟ್ಯೂಬ್ ಕಮ್ಮಿ ತೂಪಿನಿ. ಫಸ್ಟ್ ಯೂಟ್ಯೂಬ್ದ ನೋಟಿಫಿಕೇಶನ್ ಆಫ್ ಇತ್ತಂದು ಐಕೆ ಇತ್ತೆ ಯೂಟ್ಯೂಬ್ದ ನೋಟಿಫಿಕೇಶನ್ ಆನ್ ಮಾಡಿದೆ. ಥ್ಯಾಂಕ್ ಯು ಸೋ ಮಚ್ ಸಂಜನಾ. ನೀವು ಪೂರ ಇಜ್ಜಿಂದ ಅಣ್ಣ ಇತ್ತನೆಟ ಈತ್ ಮಿತ್ತ ಬರೋ ಸಾಧ್ಯನೇ ಇಚ್ಛಾಂಡ್ರೆ. ಡೈಲಿ ಸ್ಕಿನ್ ಒಂದು ಸಿಂಪಲ್ ಕ್ರೀಮ್ ಯಾವುದು ಪಾಂಡ್ಸ್ ಕ್ರೀಮ್ ಯೂಸ್ ಮಾಡಿ. ಆಮೇಲೆ ನಿವಿಯಾ ಕ್ರೀಮ್ ಬರ್ತದೆ ಅದೊಂದು ಸಹ ಯೂಸ್ ಮಾಡಿ. ಆಮೇಲೆ ಟರ್ಮರಿಕ್ ಕ್ರೀಮ್ ಬರ್ತದೆ ಯಾವುದು ಬೆಸ್ಟ್ ಅಂತ ಹೇಳಿದರೆ ಟರ್ಮರಿಕ್ ಕ್ರೀಮ್. ನಿಮಗೆ ಯಾವುದಾದ ಹೆಸರು ನನಗೆ ಗೊತ್ತಾಗ್ತಿಲ್ಲ. ಟರ್ಮರಿಕ್ ಕ್ರೀಮೇ ಅದರ ಹೆಸರು ಟರ್ಮರಿಕ್. ನಾನೊಂದ್ಸರಿ ಲಾಗಲ್ಲಿ ತೋರಿಸಿದ್ದೆ ನೋಡಿ ಚೆಕ್ ಮಾಡಿ ಅದನ್ನು ಯೂಸ್ ಮಾಡಿ. ಅದೊಂದು 100 ಫುಲ್ಲು ಇದಾಗ್ತದೆ ಎಫೆಕ್ಟ್ ಎಂಥ ಸಹ ಎಫೆಕ್ಟ್ ಆಗೋದಿಲ್ಲ ಅದರಿಂದ. ನಿಮಗೆ ಕನ್ನಡನೂ ಬರುತ್ತಾ? ವಾವ್ ಬರ್ತದೆ ನನಗೆ ಕನ್ನಡ ಬರ್ತದೆ. ಸೊ ನನ್ನ ಕನ್ನಡ ಲಾಗ್ಸ್ ಇದೆ ಇನ್ನೂ ಮಾಡಬೇಕು ಸ್ಟಾರ್ಟ್ ಮಾಡಿದಷ್ಟೇ. ಹೋಗಿ ಸಬ್ಸ್ಕ್ರೈಬ್ ಆಗಿ ಇವತ್ತಿನ ಲಾಗಲ್ಲಿ ಹಾಕಿದ್ದೇನೆ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಾಡಿ. ಬುಲ್ಪೊರ್ಚಿ ಅಕ್ಕ ಬುಲ್ಪುಜಿ ಮಾತಾಡಿ ಪ್ಲೀಸ್ ಕನ್ನಡದಲ್ಲಿ ಹೇಳಿ. ಟೀ ಕುಡಿದ್ರಾ? ಎಂತ ಮಾಡ್ತಾಯಿದ್ದ? ದೀಕ್ಷಿತ್ ರಮ್ಯಾ ಹಾಯ್ ಹಲೋ. ಹಸ್ಬೆಂಡ್ ಪ್ಲೀಸ್ಗೆ ಟ್ರಿಪ್ ಹೋಗ್ತೀನಿ ಎಂದ ಹೊರ ಕೇರಳ ಪಂಡೇರು ಹೊರ ಚಿಕ್ಕಮಂಗ್ಳೂರು ಪಂಡೇರು ಮೋಸ್ಟ್ಲಿ ಚಿಕ್ಕಮಂಗ್ಳೂರು ಇಪ್ಪೋಡು ಎಂಕಲ್ ಫ್ಯಾಮಿಲಿ ಸಮೇತ ಚಿಕ್ಕಮಂಗ್ಳೂರು ಪೋಡು ಒಂದು ಡಿಸೈಡ್ ಆಯ್ತು ನವೆಂಬರ್ ಟೈಮಿಗೆ. ಇತ್ತ ದುಂಬೆ ಪೋತೇರಿ ಎನ್ಕ್ಲೇನ್ಬಿಡ್ತು ಓಯ್ ಬುಲ್ಪುರ್ಚಿ ಇನ್ನ ಫೀಲಿಂಗ್ಸ್ ಅರ್ಥ ಹಾಕ್ಕೊಂಡು ಎಂಕುಲು ಉಲ್ಲ ರೀರಿಗೆ. ಓಕೆ ಥ್ಯಾಂಕ್ ಯು ಸೋ ಮಚ್. ಇನ್ನ ಮಾಮಿ ಮಸ್ತ್ ಕಾಮಿಡಿ ಮಲ್ಪಿರ ನಾ ಕಾಮಿಡಿ ಕಿಲಾಡಿಗೆ ಸೇರ್ಪದಾರ ಫಸ್ಟ್ ಗ್ಯಾರಂಟಿ ಅಂದೇ. ನೆಕ್ಸ್ಟ್ ಹಾರರ್ ಸ್ಟೋರಿ ಬರ್ಕೊಂಡು ಪಾಡ್ರ ಪೋಡಿಕೆ ಹಾಪುಂಡೆ ಪಂಡ ಯಾನೊಂದು ಹಾರರ್ ಸ್ಟೋರಿನ ಪಾರ್ಟ್ 1 ಪಾರ್ಟ್ 2 ಉಂಡತ ಒಟ್ಟಿಗೆ ಮಲ್ದೀನಿ ಒಂಜೇ ದಿನ ಮಲ್ತೀನಿ. ಅಂಚದು ಪಾರ್ಟ್ 1ಗೆ ಅಂಚಪಾತಿ ರುಚಿ ಪೂರ ಮಸ್ತ್ ಜನ ಪಂತಾರೆ. ಸೊ ಅಂಚನೆ ಪಾರ್ಟ್ 2 ಅಂಚನೆ ಇಪ್ಪುಡು ಅವು ಇಷ್ಟ ಆಪೇರ ಜನಕ್ಕೆ ಇಷ್ಟ ಆಪುಜಿ ಹೆಂಗೆ ಗೊತ್ತುಜಿ ಬಟ್ ಮಸ್ತ್ ಜನಕ್ಕೆ ಏನೊಂದಿಲ್ಲ ನಾನು ಅಪ್ಲೋಡ್ ಮಲ್ಪೆ. ನೆಕ್ಸ್ಟ್ ಟೈಮ್ ಬೆಟರ್ ಲಕ್ ಪನ್ಪೆ ಅತ್ತೆ ಪಂಡ್ರ. ಅದರ ಪ್ರೈಸ್ ಎಷ್ಟು? ಟರ್ಮರಿಕ್ ಕ್ರೀಮ್ ಇದು ನಿಮಗೆ ಎಷ್ಟು ಒಂದು 5 ರೂಪಾಯಿ 10 ರೂಪಾಯಿ ಕ್ರೀಮ್ ಸಿಗ್ತದೆ ಟರ್ಮರಿಕ್.
ಇನ್ನೂ ಜಾಸ್ತಿ ಬೇಕಾದ್ರೆ ನನಗೆ ಇಟ್ಟಿಲ್ಲ ಅದರದ್ದು. 5 ರೂಪಾಯಿ 10 ರೂಪಾಯಿದು ಫೇರ್ ಆ್ಯಂಡ್ ಲವ್ಲಿ ಕ್ರೀಮ್ ಬರ್ತದೆ ನೋಡಿ, ಆ ಥರದ್ದು ಸಿಗ್ತದೆ. ಮತ್ತು ಪಾಂಡ್ಸ್ ಕ್ರೀಮಿಗೆ ಮೋಸ್ಟ್ಲಿ 59 ಇರಬೇಕು, ರೌಂಡ್ ಶೇಪಲ್ಲಿ ಬರ್ತದೆ ಕ್ರೀಮ್. ನಿವಿಯಾ ಕ್ರೀಮಿಗೆ ಮೋಸ್ಟ್ಲಿ ಇಷ್ಟು 70 120 ಎಷ್ಟೋ ಇದೆ ಅಷ್ಟೇ. ಚಿಕ್ಕದು ಬೇಕಂದರೆ, ದೊಡ್ಡದು ತುಂಬ ಸಿಗ್ತದೆ. ಆಲ್ಮೋಸ್ಟ್ ಲಾಸ್ಟ್ ಪ್ರೈಸ್ ಅಂದರೆ ಅದೇ 60 120 ಈ ಪ್ರೈಸಲ್ಲಿ ಸಿಗ್ತದೆ. ಸೆಡ್ ಹಾಯ್ ಬಬಿತಾ ದೇವಡಿಗ, ಹೆಲೋ ಹಾಯ್ ಸಿಸ್ಟರ್. ಟೀ ಕಾಫಿ ಕುಡಿದೆ, ನೀವು ಕುಡಿಲಿಲ್ಲ. ನಾನು ಕುಡಿಲಿಲ್ಲ, ನೀವು ಕುಡಿದ್ರಾ? ನನಗೆ ತಲೆ ಚಿರಿತಾ ಉಂಟು, ಮಾಡಿ ಕುಡಿಬೇಕಂತ ಆಗ್ತಾ ಉಂಟು. ಹೆಲೋ ಸಿಸ್, ಹಾಯ್. ಲೈಕ್ ಡನ್, ಥ್ಯಾಂಕ್ ಯು ಸೋ ಮಚ್. ಲೈಕ್ ನಾನು ಹೇಳದೆ ನೀವು ಲೈಕ್ ಮಾಡ್ತೀರಲ್ಲ, ನನಗೆ ಅದು ಖುಷಿ ಆಗ್ತದೆ. ಥ್ಯಾಂಕ್ ಯು ಸೋ ಮಚ್. ಆಜಿ ಲೈಕ್ ಮಾತ್ರ ಬೈದೀನಿ. ಕೆಲವು ಜನ ಪಣಂದೆ ಲೈಕ್ ಮಾಡ್ತಾರೆ, ಕೆಲವು ಜನ ಕನೂಡು ಲೈಕ್ ಮಲ್ಪುಲಿ ಬಂದು. ರೇಖಾ ಕುಪ್ಪಡ, ಹಲೋ ಸಿಸ್, ಹಾಯ್. ಬಬಿತಾ ದೇವಡಿಗ, ಹಾಯ್ ಅಕ್ಕ, ಹಲೋ. ಜಯಲಕ್ಷ್ಮಿ, ಹಾಯ್, ಹಲೋ. ಚೈತನ್ಯ ಪೂಜಾರಿ, ಹಾಯ್ ಅಕ್ಕ, ಹಲೋ. ಚಂಡಿ ಆತರ ಕುಜಲ್ ಚಂಡಿ ಆತೋ ಅಂದು ಚಂಡಿ ಆತಂದ ಅಂಚನೆ ಮಂಡೇಶಿ ಆತಂದು ಹೋದ್ ಬರ್ತದೆ ಬಸಟಪುರ ಕಿರಿಕಿರಿ. ಮತ್ತು ವಿಶೇಷ ಹೇಳಿ ನಿಮ್ಮದೆಲ್ಲ. ಶಶಿಕಲಾ ಬಿ, ಹಾಯ್, ಹೆಲೋ. ರೇಖಾ ಕೊಕ್ಕಡ, ಅನ್ನೇ ದೂರ ಪೋತೀರು ಟ್ರಿಪ್ಪು ಪೋತೀರಾರು, ಮೋಸ್ಟ್ಲಿ ಚಿಕ್ಕಮಗಳೂರು ಪೋತೀರಿಪ್ಪು. ಎನ್ನ ಮಗಳು ನಿಶಿಕಾ ಬೊಕ್ಕ ಮಗೆ ಹರ್ಷಿಲ್ ಹಾಯ್ ಪನ್ಲೆಕ್ಕ. ನಿಶಿಕಾ ಹಾಯ್, ಮಗೇರ್ ಹರ್ಷಿಲ್ ಹಾಯ್. ನೆಕ್ಸ್ಟ್ ಜೋಕ್ಲಿಗೆ ಎಡ್ಡೆ ರಜೆ ತಿಕ್ಕಣದ ಬರ್ಸದು. ಲಕ್ಷ್ಮಿತಾ ಪೂಜಾರಿ, ಹಾಯ್, ಹಲೋ ಮಾ. ಓ ಇನ್ನ ಬುರ್ದು ಪೋಯಿನಾ ಅಂದು ಬುರ್ದು ಪೋಯಿನಿ ದಾದಾ ವಾಯ್ಸ್ ನೋಟ್ ಫೋನಾಗಲೇ ಸೋಪು ನೆರ್ಪೇರ್. ಅಕ್ಕ ಯಾಕೆ ನಿಮಗಿಂತ ಬೇಜಾರು ಕೋರು ಅಕ್ಕ, ಏಕ ನಿಮಗಿಂತ ಬೇಜಾರು ಕೋನ್ನಕ್ಕ ವ್ಲಾಗ್ಸ್ ತುಗೆಲಕ್ಕ ಪಳೈನವೇ ಪಳೈತ ಅಮ್ಮ ದಕ್ಕೆಲ್ಲರು ಪಳೈನ ಮುನ್ನ ಪಳೈತ. ನೆಕ್ಸ್ಟ್ ಬಬಿತಾ ದೇವಡಿಗ, ಥ್ಯಾಂಕ್ ಯು ಸೀಸ್, ಹೈ, ಥ್ಯಾಂಕ್ ಯು, ವೆಲ್ಕಮ್, ಯು ಆರ್ ಸೋ ಬ್ಯೂಟಿಫುಲ್ ಅಮ್ಮ ಮುಸುಂಟೆ. ನೆಕ್ಸ್ಟ್ ಥ್ಯಾಂಕ್ ಯು ಸೋ ಮಚ್. ನೆಕ್ಸ್ಟ್ ಹಾಯ್ ಮ್ಯಾಮ್, ಹಲೋ. ಹಲೋ ಪನ್ಲೆ, ಹಾಯ್. ಕ್ವಶನ್ ಇಜ್ಜಿಮಾ ಕ್ವಶನ್ ಇಜ್ಜಿ ಹಬ್ಬದ ಯಾವರೆ ಎಂಕೋರ ಡಗ್ಗ ಅಂಡೀನಿ ಗೊತ್ತಾ. ರೀಲ್ ಸ್ಟಾರ್ಸ್ ಮಧು ನಿಶಾ ಅಂತ ಪಾಡ್ದೇರ ಯಾನ್ ಮಧು ಗೌಡನೇ ಎನ್ನ ಲೈವ್ ಬರ್ತಿರು ಅಂದು ಶಾಕ್ ಅಂಡ್ ಹಬ್ಬ ಇರ್ ಮಲ್ಲ ಫ್ಯಾನ್ ಅವ್ನು ಮಧುನ ಮೋಸ್ಟ್ಲಿ. ಹಾಯ್, ಹೆಲೋ, ವಾಚಿಂಗ್ ಫ್ರಮ್ ದುಬೈ, ಥ್ಯಾಂಕ್ ಯು ಸೋ ಮಚ್. ನನ್ನ ಕತ್ತಲ ಎಂಡತೆ ನನ್ನ ಕ್ಲೇಸರಿ ತೋಜಾಯತ ಯಾನ್ ಮಲ್ತದೆ ಲೈಕ್ ಮಲ್ಪಲೆ ಮಾತೆಲ್ಲ. ಟರ್ಮರಿಕ್ ಕ್ರೀಮ್ ಹಾಕಿ ನೆಕ್ಸ್ಟ್ ಪೌಡರ್ ಹಾಕುದಾ? 10 ಚಿಲ್ಡ್ರನ್ ಯೂಸ್ ಮಾಡ್ಬೋದು, ಏನಾಗೋದಿಲ್ಲ, ಮಾಡ್ಬೋದು. ಪೌಡರ್ ಹಾಕಬೇಡಿ ಅದರ ಮೇಲೆ. ಹಾರರ್ ಸ್ಟೋರಿ ಈ ಪನ್ಪುನ ಸ್ಟೈಲ್ ಎಂಕ್ ಖುಷಿ ಆಂಡ್ ಎನ್ನ ಅಮ್ಮಲ ಪಂಡೇರು ಈರ್ ಪನ್ಪುನ ಸ್ಟೈಲ್ ಎಡ್ಡೆ ಆಪುನೊಂದು. ಹೇಟರ್ಸ್ ಕಮೆಂಟಿಗೆ ಟೆನ್ಷನ್ ಮಲ್ಪೊಚ್ಚಿ, ಕಂಪೇರ್ ಮಲ್ಪುನಕುಲು ಮಲ್ತೊಂದೇ ಇಪ್ಪುವೆ. ಓಕೆ, ಥ್ಯಾಂಕ್ ಯು ಸೋ ಮಚ್. ಆಡ್ಬೇನ್ ಯಾನ್ ಆನಿ ಪನ್ನಿಯ ಮಾರೆ ಆನಿಡ್ಬೊಕ್ಕ ಆರೆನ್ನ ಲೈವ್ಗ್ಲ ಬರ್ಪುಚ್ಚೇರು ಐಡ್ಬೊಕ್ಕ ಎನ್ನ ವಿಡಿಯೋಸ್ಲ ತೊಗೊಂಡಿಜ್ಜೆ. ಯಮುನಾ, ಹಾಯ್, ಹೆಲೋ. ಬೊಕ್ಕ ಜ್ವರ ಶುರು ಆ ಕುಜಲ್ ಒಚ್ಚಿದೆ ಬರ್ತೀನಿ. ಆನಿಡ್ಬೊಕ್ಕ ಪಾತೆರ್ನೇ ಇಜ್ಜಿ ಮಸ್ತ್ ಬೇಜಾರಾಣಿ. ಆನಿಡ್ಬೊಕ್ಕ ಎನ್ನು ಒಂಜಿ ವ್ಲಾಗ್ಸ್ಗ್ಲ ಅನ್ನ ರಿಪ್ಲೈ ಇಜ್ಜಿ ದಾಲ ಮಲ್ಚಿಂಡಲ ಕೆಲವರು ಅಂಚನೆ ಆಪು ದಾದಲ ಟೆನ್ಷನ್ ಮಲ್ಪೊಚ್ಚಿ. ಓಕೆ, ಬರ್ಸ ಇಜ್ಜಿ ಉಂಡು ಬರ್ಸ ಉಂಡು ಎಂಕ್ ಮಾತೆಲ್ಲ ಪಂಡೇರ ಮಸ್ತ್ ಬೇಜಾರದು ಕುಲ್ಲಿತ್ತೇನೆ. ಒಂಜಿ ಸಬ್ಸ್ಕ್ರೈಬರ್ ಪೋಯೇರು ಎಂಕ್ ಪಂದು ಎಂಕೆಲ್ಲ ಮಾತ ಪಂಡೇರು ನೀ ಒಂಜಿ ಸಬ್ಸ್ಕ್ರೈಬರ್ ಪೋಂಡದ 100 ಸಬ್ಸ್ಕ್ರೈಬರ್ ಬರ್ಪೇರ ಐಕ್ ಮತ್ತೆ ಟೆನ್ಷನ್ ಮಲ್ಪೊಚ್ಚಿ ಪಂದು ಆಂಡಲ ಎಂಕ್ ದಾದನ ಆರು ದುಂಬುಡು ಪಕ್ಕ ಎಂಕ್ ಸಪೋರ್ಟ್ ಮಂತೊಂದಿತ್ತೇರ ಎಂಕ್ ಮನಸ್ಸಿಜ್ಜಿ ದಾದನ ಬುರ್ದು ಕೊರಿಯತ
ಅವು ಒಂದು ಎಂಕ್ ಗಿಲ್ಟ್ ಫೀಲ್ ಉಂಡದ ಏಪಗ್ಲು ಉಂದ ಆರ್ ನಾನು ಏಪ ಎಂಕ್ ಕಮೆಂಟ್ ಮಲ್ಪೆರ ಹಾಯ್ ಅಕ್ಕ ಬಂದು ಆರ್ನ ಹಾಯ್ ಅಕ್ಕ ಬರ್ಪುಂಬಿಡೆ ಅಂದ್ ವೆಯ್ಟ್ ಮಲ್ತೊಂದಿಪ್ಪೆ ಆರ್ ಮಿನಿ ವ್ಲಾಗ್ ತೂಪೆರ ಲೈವ್ ತೂಪು ಗೊತ್ತಿಜ್ಜಿ ಅಯ್ಯ ಬೊಕಾರಿನ ಲೈವ್ ತೂವೊಂದು ಇಜ್ಜಿರಾಂಡ್ ದಾದಾನ ಗೊತ್ತಿಜ್ಜಿ ಈರೆಂಕ್ ಸಪೋರ್ಟ್ ಈರಿಗೆ ಎಂಕುಲು ಸಪೋರ್ಟ್ ಇಲ್ಲ ಥ್ಯಾಂಕ್ ಯು ಮಸ್ತ್ ಖುಷಿ ಅಂಡ್ ಈರಿಂಗಲ್ ಇಂಚಪೂರ ಸಪೋರ್ಟ್ ಮಾಡ್ತಕ್ಕ ಮಸ್ತ್ ಖುಷಿ ನಾನು ಬೇಜಾರು ಮಾಡ್ಕೊಂಡು ಸಂಗತಿ ಬರ್ಕುಜಿ ಬಾಲಕೃಷ್ಣ ಉಚ್ಚಿಲ ಹಾಯ್ ಹಲೋ ನೀವು ತುಂಬ ಕ್ಯೂಟ್ ಆಗಿದ್ದೀರಾ. ಅಯ್ಯೋ ಇಲ್ಲಮ್ಮ ನಾನು ನೋಡಿ ನಾನು ಮುಸುಂಟು ನೋಡಿ ಈಗ ಬಂದದಷ್ಟೇ ನಾನು. ಥ್ಯಾಂಕ್ ಯು ಸೊ ಮಚ್. ಕಾನ್ಸೆಪ್ಟ್ ಟೀಮ್ ಹಸ್ಬೆಂಡ್ ಒಳ್ಳೆಯರು ಹಸ್ಬೆಂಡ್ ಟ್ರಿಪ್ పోతేరి ఇంక ಇಲ್ಲ ಇಂಕ ಕಾನ್ಸೆಪ್ಟ್ ಟೀಮ್ ಪಂದ್ ಯೂಸರ್ ನೇಮ್ ಉಂಡತ ಇಲ್ಲ ಇಂಕ ಡೇ 1 ಹಿಡ್ದೆನ ಲೈವ್ ಬರೋಂದಿಲ್ಲಾರ ಬಟ್ ಈ ಹಿಂಗೆ ಬಾಯ್ ಗರ್ಲ್ ನಿಂಗೆ ಗೊತ್ತಾತೀಚ್ ಬಟ್ ಆಂಡಕ್ಕೆ ಸೋ ಮಚ್ ಇರೋದು ಪ್ರತಿಯೊಂದು ಲೈವ್ಲ್ಲ ಅಟೆಂಡ್ ಅಪ್ಪ ದಾದ ಸ್ಪೆಷಲ್ ಬೈಯಕ್ಕೋ ಗೊತ್ತಿಚ್ಚು ಕೋರಿ ಕೋಡ್ದ ಸಾರ್ ಇತ್ತಂಡ ಇತ್ತೆ ಈ ನಾತನ ಇಂಚಿನ ಗೊತ್ತಿಚ್ಚು. ಹೇಮೋ ಇದೇ ಕುಂಜಿರಡ್ಡೆ ಏ ತಕ್ಕಲೆ ಇಂಕ ಅರ್ಥ ಆಯ್ಜಿ ಇನ್ನ ಮೆಸೇಜ್ ಹೇಮೋ ಪನ್ಪುನ ಅದ ಮೆಸೇಜ್ ಇಂಕ ಅರ್ಥ ಆಯ್ಜಿ ಕುಡೋರ ಪನ್ಲೆ ದೂರ ಪೋದಿತ್ತಾರೆ ಯಾನ್ ಬೇಲೆ ಪೋದಿತ್ತ ಅವೇ ಮಂಡಿ ಶಿರ್ತೊಂದು ಏತು ಪಂಡ ಇಂಕ ಮಸ್ತ್ ಶಿರ್ತೊಂದು ಉಂಡು. ಹಾಯ್ ಅಕ್ಷಿತಾ ಲೈಕ್ ಡನ್ ಥ್ಯಾಂಕ್ ಯು ಸೋ ಮಚ್. ಬಬಿತಾ ದೇವಾಡಿಗ ಸುಮಿತ್ರಾ ಹಾಯ್ ಅಕ್ಕ ಹಲೋ. ಬಾಲಕೃಷ್ಣ ಉಚ್ಚಿಲ ಹಾಯ್ ಹಾಯ್ ಸಿ ಸೆಂಚುಲ್ಲ ಹುಷಾರುಲ್ಲ ಪವಿಕುಲಾಲ್ ಹುಷಾರುಲ್ಲಾರೆ ಈರೆಂಚೊಲ್ಲರೆ. ಬಾಲಕೃಷ್ಣ ಉಚ್ಚಿಲ ಹಾಯ್. ಶ್ರೇಯಸ್ ಶೆಟ್ಟಿ ಹಾಯ್ ಹಲೋ. ಅಕ್ಕ ಯಾನೀರ್ನ ಲಾಕ್ಸ್ ತೂಪೆ ಬಟ್ ಕಮೆಂಟ್ಸ್ ಹೊರೋರ ಮಾತ್ರ ಮಾಡ್ತೀನಿ. ದಿವ್ಯಾ ನೀರು ಕೊಂಕಣಿ ಅತ್ತ ಹಾಟ್ ವಾಟರ್ ಪರ್ಲೆ ಓಕೆ ಪಾರ್ಪ ಆಯ್ತು ನನ್ನ ಡಿಮ್ಯಾಂಡ್ ಬ್ಯಾಟ್ರಿ ಅಕ್ಕ ಬಸ್ ಡಿಮ್ಮ ಲೈಟ್ ಡಿಮ್ಮ ಇಲ್ಲ ಕಕ್ಕ ಬಸ್ಲೆ ಡಿಮ್ಮ ಉಂಟು ನೆಕ್ಸ್ಟ್ ಲೈವ್ ಬರ್ಪುನ ನೆಕ್ಸ್ಟ್ ಸಂಡೆ ಬರ್ಪ ಓಕೆನಾ ಮನೆಗೆ ದಾದಂಡ ಪಾಡುವೆ ಮುಂಚೆ ಕಂಡೆ ಹೋತೆ. ಓಕೆ ಸೀಸ್ ಓಕೆ ಬಾಯ್ ಲೈವ್ ಎಂಡ್ ಮಲ್ಪವ ಓಲ್ ಬೆಲೆಗೆ ಪೋಂದುಲ್ಲರು ವಾಯ್ಸ್ ಇಚ್ಚಿ ಇನ್ನು ಶೂಟ್ ಮಲ್ತು ಬರ್ತೀನಿ ಪಂದು ವಾಯ್ಸ್ ಇಚ್ಚಿ ಓಲ್ ಬೆಲೆ ಪಂಡ ಕಾರ್ಲಾಡ್ ಪೋಂದಿಲ್ಲ ನೀವು ಸ್ಯಾಂಕರಿಂಗ್ ದಾದೆ ಸ್ಪೆಷಲ್ ಕೋಡೆದ ಸಾರು ಅಕ್ಕ ಯಾ ನೀರಿನ ಲಾಗ್ಸ್ ತೂಪೆ ಬಟ್ ಕಾಮೆಂಟ್ಸ್ ಹೊರೋರ ಮಾತ್ರ ಮಲ್ಪುನು. ಈರ್ ದಿವ್ಯಾ ಈರ್ ಕೊಂಕಣಿ ಹತ್ತತ್ತ ಅಂಕಣಿಯ ಇಂಕ ಈರು ಕೊಂಕಣಿ ದಿವ್ಯೆಲ್ಲ ಕಮೆಂಟ್ ಮಾಡ್ತದೆ ಬೇರೆ ಈರೇನಾರು ಆರನೇ ಹೀರೋ ಅತ್ತ ಬೇತೇನ ಮಾಮಿನೊಟ್ಟಿಗೆ ರೀಲ್ಸ್ ಮಲ್ಪುಗ ಕಾನ್ಸೆಪ್ಟ್ ತಿಕ್ಕೊಡದ ಪ್ಲ್ಯಾನಿಂಗ್ ಅವಡು ಇಜಿನ ಕಾಪಿ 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 ಬಂತೇತ್ ಮಾತಾಡ್ನ ಮಧುಗೌಡ ನಗಲ್ನ ಕಾಪಿ ಮಲ್ದಿನ ಅಂದ್ ಬಟ್ ಅಕು ಕನ್ನಡನ್ ಮಲ್ದಿರ ಅವೆ ನಮ್ಮ ತುಳುಟ್ ಕನ್ವರ್ಟ್ ಮಾಡ್ತಾ ಅವೇ ಮತ್ತೆ ಚಿಲ್ಲರ್ಗೇತ ನೋಡು ಕಾಮಿಡಿಗೆ ಅದ್ಗೇತ ನೋಡು ಅವಾಗ ಮಲ್ತಿಪ್ಪು ಲಮ್ಮ ಮಲ್ತಿಲ್ಲದ ಅಂಚ ಅವೇನು ಇಂಕುಲು ಕಾಮಿಡಿ ಅದ್ಗೇತ ನೋಡು ಅವೇನು ಬುದ್ಧ ಓಲ್ ತಪ್ಪು ನಾಡ್ರ ಪುನಃ ಜನಕ್ಕುಲು ಅವೇನು ಅಂತೀರದ ಅವು ಕೂಡ ಐದು ಕೂಡ ಈಗಿನ ಜ್ಞಾನ ಮೇರ್ಲ ಸಪ್ರೇಟ್ ಕೂಡ ಲಾಗ್ ಮಲ್ದಿತ್ತ ನೀರು ಬರ್ಪವನ ಐಟ್ ಕೂಡ ಕಮೆಂಟ್ ಈರವು ಡೈಲಿ ಯೂಸ್ ಮಲ್ಪು ನೀರಿನ ಟೀ ಶರ್ಟ್ ಅತ್ತ ಬನಿಯನ್ ಅತ್ತ ಅವೇನು ಐಟು వచ్చೊಂದುಲ್ಲಾರನ್ ಜನಕ್ಕಳು ವಾನಮನೆ ಕಮೆಂಟ್ ಮಲ್ಪಿರು ಬಂಡ ವಾನಮನೆ ಅಬ್ಸರ್ವ್ ಮಲ್ಪಿರು ಐಕ್ ಹ್ಯಾಟ್ಸ್ ಆಫ್. ಹಲೋ ನೀವು ತುಂಬ ಕ್ಯೂಟಾಗಿ ಇದ್ದೀರಾ ಥ್ಯಾಂಕ್ ಯು ಸೋ ಮಚ್. ಈರು ಇಪ್ಪ ಹೊಸ ಇಲ್ಲು ಕಟ್ಟು ನೆಸಿಸ್ ಏಪ ಇಲ್ಲು ಹೊಸ ಕಟ್ಟುನಾ ದೇವರಿ ಏಪ ಮನಸ್ಸು ಮನ್ಪಿಡ್ತುಲ್ಲೆ ಅಪ್ಪಗ ಅಕ್ಕ ನನ್ನ ಏಪ ಬೇಲೆಗೆ ಪೋಪುನ ನನ್ನ ಸುರು ಸೋಮಾಡ್ಬೊಕ್ಕ ಏಪ ಪೋಪೆ ಅಪ್ಪಗ ಬೇಲೆ ಇಪ್ಪುಂಡು. ಲೈಕ್ ಡನ್ ಥ್ಯಾಂಕ್ ಯು ಸೋ ಮಚ್ ಮ್ಯಾಮ್. ಯಾನ್ ಕೊಂಕಣಿ ದಿವ್ಯ ಅಕ್ಕ ಸರಿ ಸರಿ ಗೊತ್ತಾಂಡು ಓಲೆ ತಿನ್ಲೆದಾಲ ಪೋಪೆ ಪೋಪೆ
ಸುನೀತಾ ಡಿ ಸಿಲ್ವಾ ಉಚ್ಚುಕೋಣ ನೀನು. ಹಾಯ್ ಅಭಿರುಚಿ ನಂಬರ್ ಕೊರ್ಲೆ ಆಪುಚಿ ಸಾರಿ. ಚೈತ್ರ ಜೋಗಿ ಸೆಡ್ ಹಾಯ್ ಹೆಲೋ ಅಕ್ಕ ಕಾರ್ಲಡ್ ಒಲ್ಪ ಬೇಲೆ ಕಾರ್ಲಡ್ ಬಳ್ಳಿ ಮಟ್ಟಟ್ ಪ್ರಮೋಷನ್ ಬರುಜಿ ಇದೀಗ ಸದ್ಯಗೆ ಇಜ್ಜಿ ಆದ್ಮೇಲೆ ಯೂಟ್ಯೂಬರ್ ಆಗ್ತದ ತೂಕ ಗೊತ್ತಿಲ್ಲ. ಒಂಜಿ ಒಂಜಿ ಕಡೆ ಬತ್ತಿತ್ತಂಡ ಬಟ್ ದೂರ ಬಂದು ಯಾನೆ ಪೋತುಜಿ ಅಕುಲು ಪೆಟ್ರೋಲ್ದ ಪೂರ ಕೊರ್ರೆ ಪೆಟ್ರೋಲ್ದ ಅಂಚನೆ ಪೋಪಿನ ಖರ್ಚು ಮತ್ತು ಕೊರಂಡ ಪೋಲಿ ಆತು ದೂರ ಪೋದು ಕೈತ ಮತ್ತು ಚಾರ್ಜಸ್ ಕೊಡ್ತಾನೆ ಇಂಕ್ಲೆಗ್ಲ ಆಪುಜಿ ಆತು ದೂರ ಪೋದು ದಾಲ ಗಿಟ್ಟುಜಿ ಅಂಚೆ ಬಂದು ಏನು ಫ್ರೀ ಪ್ರಮೋಷನ್ ಹೊಂಜಿ ಮಲ್ದೆ ಎಕ್ಕಲ್ಲ ಜೂನಿಯರ್ಸ್ ನಾಕಲ್ಲ ನಿಕ್ಲು ಆಲ್ರೆಡಿ ಒಂದು ರೀಲ್ಸ್ ತೂದು ಪೋಲಿ ಫ್ರೀ ಪ್ರಮೋಷನ್ ಆಗ್ಲಿಕ್ಕೆ ನಾ ಲೆಕ್ಕಡ್ ಪಂಡ ಯೂಟ್ಯೂಬ್ ಸ್ಟಾರ್ಟಿಂಗ್ ಅತ್ತ ಫ್ರೀ ಪ್ರಮೋಷನ್ ಮಲ್ದಿ ಅಂಚೆ ಕೊರ್ರೆ ಇತ್ತನ ತೂಕ ಕೊರಡು ಸ್ಟುಪಿಡ್ ಲೆಕ್ಕ ಪಾತಿರ್ನು ಮಾರಿ ಇಂಚಿನ ಶಾವ ಅಂತ ಗೊತ್ತಾಗ್ತದೆ ನಿಮ್ಮ ಹದಿನೈನಕ್ಲಿಗೆ ಎಂಚ ಕಮೆಂಟ್ ಮಲ್ಪೋಡು ಗೊತ್ತಾಗ್ತದೆ ಇಂಚನಕ್ಲಿಗೆ. ಚೈತ್ರ ಜೋಗಿ ಚಾಂಡಿ ಅಕ್ಕ ಚಾಂಡಿ ಡೋಂಟ್ ಕಮೆಂಟ್ ಆನ್ ಹರ್ ಬ್ಯಾಡ್ ಶೀ ಈಸ್ ಗುಡ್ ಥ್ಯಾಂಕ್ ಯು ಸೊ ಮಚ್. ಓಕೆ ಬಟ್ ಸದ್ಯ ಉಂಟುಂಡು ಮೆಸೇಜ್ ಓಕೆ ಮಾ ಏರ್ ಮತ್ತೆ ಸಪೋರ್ಟ್ ಮಲ್ದಾರೆ ಏರ್ ಮತ್ತೆ ಲೈವ್ ಬರ್ತಾರೆ ಥ್ಯಾಂಕ್ ಯು ಸೋ ಮಚ್. ನನ್ನ ನಿಕ್ಲಿಗೆ ಮೋನೆ ಸಮ ತೋಜಂದು ಕರೆಂಟ್ಲ ಇಚ್ಚಿ ಸೊ ಅಂಚಲ್ಲ ಒಂತೆ ಚಾರ್ಜ್ ಉಂಡು ಇಪ್ಪಡು. ಸೊ ಈ ವ್ಲಾಗ್ ನಾನು ಇದಿಗೆ ಎಂಡ್ ಮಾಡ್ತೊಂದಿಲ್ಲ. ಓ ದೇವರೇ ನಾನು ಇಂಚಿನ ಮರಲ ಆತಿತೂಲೆ ನಾನು ಇಂಚಿನ ಮರಲ ಆತ ಯೂಟ್ಯೂಬುಡು ಗೊತ್ತಾಗ್ಬಿಡ ನಿಗ್ಲಿಗಿತ್ತ ಈ ಲಾಗ್ ನಾನು ಇಡಿಗೆ ಎಂಡ್ ಮಾಡ್ತೊಂದಿಲ್ಲೆಗೆ ಹೌದು ದೇವರೇ ಈ ಲೈವ್ ನಾನು ಇಡಿಗೆ ಎಂಡ್ ಮಾಡ್ತೊಂದಿಲ್ಲ. ಇಟ್ ಈಸ್ ಫೇಕ್ ಐಡಿಸೀಸ್ ಅಂದ್ ಸೈಯಡಕಲು ಬೊಕ್ಕ ಈನ ಬಲ್ಲ ಆತೆ ಈ ಲೈವ್ ನಾನು ಇಡಿಗೆ ಎಂಡ್ ಮಾಡ್ತಾ ಕೂಡ ಲಾಗ್ ಅನ್ನೋದಿಲ್ಲ. ಸರಿ ಟೀ ಆಂಡ ಮೇಡಮ್ ಟೀ ಮಾಂಡ್ ಟೀ ಆತೇಸಿ ನಾನು ಪರೋಡು ಇಂಕಿತ್ತ ಪರೋಡು ಪೋದು ಇಂಚಿ ದಾದಾಣದ ಮಂಜಿದ್ದಿ ನೋಡು ಡೋಂಟ್ ವರಿ ಓಕೆ ಬಾಯ್. ನಾನು ಮೆಸೇಜ್ ಎಂಡ್ ಲೈವ್ ಎಂಡ್ ಮಲ್ಪೈಜಿ ನೀನಿನ ಕಮೆಂಟ್ ಬರೋನುಂಡು ಸಾರಿ ಎನ್ನ ತೂಪಿನ ಬೇತಕ್ಲೆಗ್ಲ ಪ್ರಾಬ್ಲಮ್ ಅವರ ಬಲ್ಲಿ ಲೈವ್ ಇಡ್ದಾದು ಸೊ ಅದಕ್ಕೋಸ್ಕರ. ಹರೀಶ್ ಗೌಡ ಹಾಯ್ ಪಂತರ ಹಲೋ ಬಾಯ್ ಥ್ಯಾಂಕ್ ಯು ಸೊ ಮಚ್ ಮಾತಾಡಿ